ಇನಿ ನಮ್ಮ ಮಲ್ತೊಂದುಲ್ಲ Maharashtrian favourite and famous dish ಅವ್ವೇ ಮಿಸಲ್ ಪಾವ್. ಒಬ್ಬಾ ವಾ ಒಂಜಿ ರುಚಿ ಗೊತ್ತುಂಡೆ. ಐಕೆನ್ ಉಂದು ಮಲ್ಪರಂಡತೆ ಯಾನ್ ಒಂತೆ ಮಟ್ಕಿ ಉಂಡತೆ, ಖಾಲಿ ಮಟ್ಕಿಗೆ ತುಂದಿನಿ ಯಾನ್. ಅವೆನ್ ಒಂಚೂರು ಮುಂಗೆ ಬರ್ರೆ ದೀದಿತ್ತೆ ತೂಲೆ ಏತ್ಲಾ ಇಕಡೆ ಮುಂಗೆ ಬೈದನ್ ತೂಲೆ ಲಾಯ್ಕ ವೇಣ ನೆನೆತದು ಇಂಚ ಕಟ್ಟುದು ಇದಿತ್ತೆ ಲಾಯ್ಕಡ್ ಮುಂಗೆ ಬೈದಂಡು. ಇತ್ತೆ ಅವೇನುಂಡತೆ ಕುಕ್ಕರ್ಗೆ ಪಾಡುವೆ, ಒಂಜಿ ಕುಕ್ಕರ್ಗೆ ಪಾಡ್ದು ಒಂಚೂರು ಮುರ್ಕುನಾತ್ ನೀರು ಪಾಡ್ದು ಐಕ್ ಒಂಚೂರು ಮಂಜೊಲ್ ಪಾಡ್ದು ಖಾಲಿ ರಡ್ಡೇ ರಡ್ಡ್ ಸಿಟಿಗೆ ಎತ್ತು ನೋಡು. ನಮ್ಮ ಐಕ್ ಜಾಸ್ತಿ ಬರ್ಚೋ ಬೇಯ್ತು ಪೋಪಿನ ಬರ್ಚಿ ಬೊಕ್ಕಲ ನಮಕ್ ಕಡ್ಲೆ ಪೂರ ಪಾಡುಲಿ ಮುಂಗೆ ಬೈದಿನ ಕಡಿದ ಮಟ್ಕಿನೇ ಯೂಸ್ ಮಲ್ತೊಂದುಲ್ಲೆ. ಅಂಚದ ಉಂದೆನಿತ್ತೆ ಪಾಡ್ದೆ ನೆಕ್ ಒಂಚೂರು ಮಂಜೊಲ್ ಪಾಡ್ದೆ ಅನ್ ರಡ್ಡ್ ಸಿಟಿ ಬರ್ರೆದಿ ಯಾನ್. ಅಂಚನೆ ಇಂಚಿಡ್ ಉಂಡತೆ ಯಾನ್ ಬಟಾಟದ ಬಾಜಿ ಒಂಚೂರು ಮಲ್ತ್ಗೆ ತೊನೊಂದುಲ್ಲೆ ಯಾನ್. ಬೋಡುಂದಿಜ್ಜಿ, ಅವು ನೆಸೆಸರಿ ಇಜ್ಜಿ, ಆಂಡಲ ಮಲ್ತನ ಒಂಚೂರು ಲಾಯ್ಕ್ ಆಪುಂಡು. ಐಕ್ ಉಂಡತೆ ಪಟ್ಟ ಪಟ್ಟ ಬಟಾಟೆ ಬಾಜಿ ಮಲ್ತ್ಗೆ ತೊಂಡೆ. ಬೊಕ್ಕ ಏನೋ ಮಿಸಲ್ ಪಾವು ಮಲ್ಪರೆಗ್ ಏನ ಪೂರ ಬೋಡ್ ಪಂಡ ಒಂಜಿ ಬನ್ನಲೆಡಿ ಯಾನ್ ಒಂಚೂರು ಎಣ್ಣೆ ಬೆಚ್ಚ ಅವರೆ ದೀದ ಐಕ್ ಒಂಚೂರು ಕೊತ್ತಂಬರಿ ಒಂಚೂರು ಜೀರಿಗೆ ಪಾಡುವೆ. ಜೀರಿಗೆ ಪಾಡ್ದು ಕಾಂದ ಟೊಮೆಟೊ ಪಾಡ್ದು ಅವೆನೊಂಚೂರು ಪಜ್ಜಿ ವಾಸನೆ ಬೋನ ಮುಟ್ಟ ನಮ ಬೆಚ್ಚ ಮಲ್ತದ ಗೆತೊನೊಡು. ಇತ್ತೆ ಮೂಲು ಕೊತ್ತಂಬರಿ ಉಂದಾಂಡ್. ಅಂಚೆನೆ ಐಕುಂಡತೆ ಮೇಯ್ನ್ ಪಂಡ ಒಂಚೂರು ಎಡ್ಮೆ ಪಾಡೊಡು ನಮ, ಬೊಲ್ದು ಎಡ್ಮೆ. ಬೊಕ್ಕ ಒಂಚೂರು ಕಸ್ಕಸ್ ಪಾಡೊಡು, ಅವು ಲಾಯ್ಕ್ ಆಪುಂಡು, ಒಂಚೂರು ತಿಕ್ನೆಸ್ ಬರ್ರೆಗ್ ಲಾಯ್ಕ್ ಆಪುಂಡು. ಅಲ್ಲಿ ಕಸ್ಕಸ್ ಬೊಕ್ಕ ಎಡ್ಮೆ ಪಾಡೊಂಡೆ ಯಾನ್. ಮೂಲು ಕೊತ್ತಂಬರಿಲ ಜೀರಿಗೆಲ ಪಾಡ್ದು ಐಕಿತ್ತೆ ಯಾನ್ ಉಂಡತೆ ರಡ್ಡ್ ಮಲ್ಲ ಮಲ್ಲ ಒಂಚೂರು ಮೀಡಿಯಮ್ ಸೈಜ್ದ ನೀರುಳ್ಳಿನ ಪಾಡೊಂದುಲ್ಲೆ. ಬೊಕ್ಕ ರಡ್ಡ್ ಒಂಜಿ ಎಲ್ಯ ಸೈಜ್ದ ಟೊಮೆಟೊನ್ ಕುತ್ ಕಟ್ ಮಲ್ತದ ಪಾಡ್ದೆ. ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಒಂಚೂರು ಜಾಸ್ತಿ ಬೋಡು, ಅವೇನು ಪಾಡೊಂದೆ ಯಾನ್. ಆತೇನು ಪಾಡ್ದುಂಡತೆ ಒಂಚೂರು ಬೆಚ್ಚ ಆಯಿ ಬೊಕ್ಕ ಅವೇನು ಬೆಚ್ಚ ಚಪ್ಪೆ ಆಯಿ ಬೊಕ್ಕ ಅವೇನು ಯಾನ್ ಮಿಕ್ಸರ್ ಪಾಡ್ದು ಐತ ಉಂಡತೆ ಪೇಸ್ಟ್ ಮಲ್ತಿಗೆ ತೊನೊಂದುಲ್ಲೆ. ಉಂದು ಮಸಾಲ ತೂಲೆ, ಉಂದು ಯಾನ್ ಇಲ್ಲಡೆ ಮಲ್ದಿನ ಮಿಸಲ್ ಪಾವು ಮಸಾಲ. ಅವು ಅವೇನೊಂಜಿ ಎಕ್ಸ್ಟ್ರಾ ಆ್ಯಡ್ ಮಲ್ತೊಂದುಲ್ಲೆ. ಅವು ಆಯ್ ಬೊಕ್ಕ ಅವೇನು ಮಿಕ್ಸರ್ಡ್ ಪೇಸ್ಟ್ ಮಲ್ತು ತೂಲೆ, ಉಂದೆನ್ ಲಾಯ್ಕಡ್ ನಮ ಕೊದಿ ಬರ್ಪಾವಡು. ಉಂದುಂಡತೆ ಏತ್ಲಾ ನಿಗುಲ್ ತೆಲ್ಪು ಮಲ್ಪುಲೆ, ದಾಲ ಆಪುಜಿ. ಕೊದಿ ಬತ್ತಿ ಬೊಕ್ಕ ಐಕ್ ನಮ್ಮ ಅವು ಕುಕ್ಕರ್ಡ್ ಸಿಟಿ ಪಾಡ್ದಿಗೆ ತೊಂದತೆ ಅವು ಮಟ್ಕಿನ ಯಾನ್ ಪೂರ ಪಾಡೊಂದುಲ್ಲೆ ನೆಟ್. ಅವೇನು ಪಾಡ್ದುಂಡತೆ ನಮ್ಮ ಸಮ ಕೊದಿ ಬರ್ಪಾವಡ. ಉಂದು ಏತು ಕೊದಿ ಉಂಡತೆ ಆತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ನೆಕ್. ಬೊಕ್ಕ ಉಂದು ಕೊದಿಪಾನಾಗ ಯಾನ್ ಒಂಚೂರು ಉಪ್ಪು ಸೇರ್ಪಾವೊಂದುಲ್ಲೆ. ಯಾನ್ ಉಪ್ಪು ಚೂರೇ ಪಾಡ್ಲೆ ನಿಗುಲ್, ದಾಯ ಪಂಡ ಫರ್ಸನ್ ಪಾಡುವ ತೂಲೆ ನಮ್ಮ, ಐಟ್ಲ ಒಂಚೂರು ಉಪ್ಪು ಉಪ್ಪುಂಡು. ಬೊಕ್ಕ ಬಟಾಟೆ ಬಾಜಿ ಮಲ್ದ ನಮ್ಮ, ಐಟ್ಲ ಉಪ್ಪು ಉಪ್ಪುಂಡು. ಬೊಕ್ಕ ಜಾಸ್ತಿ ಉಪ್ಪುದ ಕಸ ಆಪುಡು. ಅಂಚಾದ್ ಯಾನ್ ಉಂಡತೆ ಒಂಚೂರು ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ. ಬೊಕ್ಕ ಒಂಚೂರು ನೆಕ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಯಾನ್. ಖಾಲಿ ಒಂಜೇ ಚಮಚದಾತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ದಾಯ ಪಂಡ ಜೋಕುಲು ಇರುತ್ತೆ, ಜಾಸ್ತಿ ಖಾರ ತಿನ್ಪುಜಿರಂದು ಯಾನ್ ಮುಂಚಿದ ಪೊಡಿ ಒಂಚೂರು ಪಾಡೊಂದು. ಬೊಕ್ಕ ಒಂಚೂರು ಉಂಡತೆ ಗರಂ ಮಸಾಲೆ. ಇಂಕ್ ಜಾಸ್ತಿ ಖಾರ ಬೊರ್ಚಿ ಬಂದು ಯಾನ್ ಪೂರ ಚೂರೇ ಪಾಡೊಂದುಲ್ಲೆ. ಅಂಚಾದಿತ್ತೆ ಚೂರು ಗರಂ ಮಸಾಲ ಪಾಡ್ದುಂಡತೆ ಸಮಾ ಉಂದೆನ್ ನಮ್ಮ ಕೊತ್ಪಾದಿಗೆ ತೊನೊಡು. ಇತ್ತನಕ್ ಉಂದಾಂಡು, ಮುಂಚಿದ ಪೊಡಿ ಪಾಡ್ದಾಂಡು. ಇತ್ತೆ ನೆಕ್ಸ್ಟ್ ಪಾಡ್ಗ ನಮ್ಮ ಗರಂ ಮಸಾಲ. ಅವೇನ್ಲ ಯಾನ್ ಚೂರೆ ಪಾಡೊಂದುಲ್ಲೆ, ಒಂಜೇ ಚಮಚದಾತ್. ನಿಗುಲ್ ತೂವೊಲಿ, ಒಂದು ಚಮಚೊಳ್ಳೆ ಯಾನ್ ಒಂಚೂರು ದೀತಾನ್, ಜಾಸ್ತಿ ಪಾಡ್ದಿಜ್ಜಿ ಅವೆನ್ಲ ಫುಲ್ಲು. ಅವೇನು ಪಾಡ್ದಿತ್ತೆ ಉಂಡತೆ ನಮ್ಮ ಸಮ ಕೊದಿಪಾರೆ ಗೆತೊನೊಡು. ಸಮ ಪಂಡ ಸಮ ಕೊದಿಯೋಡು. ಐತ ಪೂರ ಎಣ್ಣೆದ ಅಂಶ ಉಂಡತೆ ಪೂರ ಬುಡೊಡವು, ಅಂಚ ಸೈಡ್ ಉಂತೊಡು, ಅಂಚ ಆತ್ ಉಂಡತೆ ಸಮ ಕೊದಿ ಬರ್ಪಾವಡು ಐಕ್. ಇತ್ತೆ ಅವೇನು ಅಂಚನೆ ಕೊದಿ ಬರ್ಪಾಗ ನಮ್ಮ ಉಂದುಂಡತೆ ಪಾವು ದೊಟ್ಟು ತಿಂಡ್ರೆ ಬಾರಿ ಲಾಯ್ಕ್ ಆಪುಂಡು. ಬೊಕ್ಕ ಒಂಚೂರು ಒಂಜಿ ಖಾರ ಖಾರನೆ ಉಪ್ಪೊಡುಂದು ಆ್ಯಕ್ಚುಲಿ ಅನ್. ಬೊಕ್ಕ ಜೋಕುಲು ತಿನ್ಪುಜಿರಂದವೇನು ಜಾಸ್ತಿ ಖಾರ ಮಲ್ಪುಜಿ. ಬೊಕ್ಕ ಈತೆ ಒಂದು ತುಲೆ ಸುಲಾಭ ಆಪುಂಡು ನಮಕ್. ಪಟ್ಟ ಒಂಜಿ ಸ್ಪೆಷಲ್ ಏನ ತಿನ್ನೋಡು ಪಂಡ ಜೋಕುಲೆಗ್ ಮಲ್ಲಗಲೆ ಮಾತೆರೆಗ್ಲ ಒಂದು ಲಾಯ್ಕ್ ಆಪುಂಡು ತುಲೆ. ಉಂದಿತ್ತೆ ಲಾಯ್ಕ್ ಎನ್ನ ಒಂದು ಕೊದಿ ಬೈದುಂಡು ತುಲೆ. ಒಂದು ಸೈಡ್ ಸೈಡ್ ಪೂರ ಐತ ಪೂರ ಎಣ್ಣೆ ಬುಡೊಂದುಂಡು ತುಲೆ. ಅಂಚ ಮಸಾಲದ ಉಂದವಡು ಏತ್ ಕೊದಿ ಉಂಡಾತ್ ಎಡ್ಡೆ. ಒಂದು ನಿಗುಲು ಏತ್ ಬೋಡ ಆತ್ಲ ಜಾಸ್ತಿನೇ ನೀರು ಪಾಡ್ಲೆ, ದಾಯ ಪಂಡ ಬೊಕ್ಕ ಒಂದು ಗಟ್ಟಿ ಆಪುಂಡು. ಗಟ್ಟಿ ಆಂಡ ಮಜಾ ಇಜ್ಜಿ. ಅವು ತೆಲ್ಪಿತ್ತನೆ ನಮಕ್ ಲಾಯ್ಕ್ ಆಪಿನವು. ಬೊಕ್ಕ ಅವು ಫರ್ಸನ್ ಪೂರ ಪಾಡ್ನಾಗ ಅವು ಲಾಯ್ಕ್ ಆಪುಂಡು, ಗಟ್ಟಿ ಆಪುಂಡು. ಇತ್ತೆ ಒಂದು ಕೊದಿಂಡು. ಇತ್ತನ್ ಕೊದಿ ಬೊಕ್ಕ ನೆಕ್ಕೊಂಡತೆ ಒಂಚೂರು ಕೊತ್ತಂಬರಿ ಇತ್ತಂಡ ಕೊತ್ತಂಬರಿ ತಪ್ಪು ಪಾಡ್ದುಂಡತೆ ಗ್ಯಾಸನ್ ಬಂದ್ ಮಲ್ತದ ದೀವೊಂದುಲ್ಲೆ. ಇತ್ತೆ ನಮ್ಮ ಉಂದೇನು ಪ್ಲೇಟಿಂಗ್ ಮಲ್ಪುಗ. ಯಾನ್ ಎಂಚ ಮಲ್ಪುನ ಅಂತ ತೋಜ್ಪಾವೆ. ಫಸ್ಟ್ ಒಂಜಿ ಪ್ಲೇಟ್ ಉಂಡತೆ ಬಟಾಟದ ಬಾಜಿಗೆ ನೋಡು. ಬಟಾಟದ ಬಾಜಿದ ಮಿತ್ತು ನಮ್ಮ ಒಂದು ಮಲ್ತಿತ್ತಿನ ಮಿಸಲ್ದ ರೆಸನು ಪಾಡೋ ನೋಡು. ಐತ ಮಿತ್ತು ಐಕ್ ಪಾಡ್ದು ಬೊಕ್ಕ ಅಂಚಿಡಿ ಯಾನ್ ಲಿಂಬುಲ ದೀವೊಂದೆ. ಲಿಂಬು ಪುಂಟೊಲ್ಲೆ ನಿಗುಲು ಬಾರಿ ಲಾಯ್ಕ್ ಆಪುಂಡು ತಿನ್ನಗ, ಟೇಸ್ಟ್ ಅಂತೂ ಬಾರಿ ಲಾಯ್ಕ್ ಆಪುಂಡು ಉಂದು. ಇತ್ತೆ ಐತ ಮಿತ್ತು ಉಂದು ಪಾಡ್ದು ಬೊಕ್ಕ ಐಕ್ ಒಂಚೂರು ಫರ್ಸನ್ ಪಾಡೊಂದು ತಿನ್ನೋಡು ನಮ್ಮ ಟೇಸ್ಟ್ ಮಲ್ಪುಗಿತ್ತೆ. ತೂಲೆ, ನಿಗುಲ್ಲ ಟ್ರೈ ಮಲ್ಪುಲೆ, ಈಸಿ ಉಂಡು. ಅವು ಮಿಸಲ್ದ ಮಸಾಲ ಎಂಚ ಮಲ್ಪುನೊಂದು ಬೋಡಂಡ ಕೇನ್ಲೆ. ಯಾನ್ ಅವು ಸ್ಟಾಕ್ ಮಲ್ತೀಪಿನು ಒರಾನೆ, ಏತಲ ಎಂಗಡಿ ಗಡಿ ಮಲ್ಪರೆ ಲಾಯ್ಕ್ ಆಪುಂಡು ಮಿಸಲ್ ಪಾವು. ತೂಲೆ, ನಿಗುಲ್ಲ ಟ್ರೈ ಮಲ್ಪುಲೆ, ಬಾರಿ ಎಡ್ಡೆ ಆಪುಂಡು. ಏರೆ ಪೂರ ಇಷ್ಟ ಆಂಡ ಅಗುಲೊಂಜಿ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಚಲೋ, ಬಾಯ್.